ಬ್ಲಾಗರ್ ಅಂಡ್ ಎನ್ನ ಮಾಮ ಅಲ್ಲ ಟಿಕೆಟ್ ಕೊಡ್ತೀನಿ ಈಗಲೇ ಅಲ್ಲಿ ಇಪ್ಪು 140 ಸಬ್ಸ್ಕ್ರೈಬರ್ ನಗು ಅರವಿಂದ್ ಬೋಳರ್ ಆರ್ನ ಒಂದು ಹೇರ್ ಸ್ಟೈಲ್ ಮಾತ್ರ ಸೂಪರ್ ಆದಿತ್ತು ಪಂಡ ಕಾಮಿಡಿ ಇತ್ತು ಅಂಚನೆ ನಮ್ಮನ್ನ ಬೋಸರಾಜ್ ಅಂಕಲ್ನೆಲ್ಲ ಅಂಚನೆ ಹೇರ್ ಫುಲ್ ಡಿಸೈನ್ ಪೂರ ಕೊಡ್ತಿರ್ತಾರೆ ಮೂವಿ ಮಾತ್ರ ಮಸ್ತ್ ಇರ್ತದೆ. ಹಲೋ ಗೈಸ್ ಎಂಚುಲ್ಲರ್ ಮಾತಿರ್ಲ ಪೂರ ಜನಕ್ಲ ಈ ಒಂಜಿ ಕಿಂಜ ವ್ಲಾಗಿಗೆ ಏನೊಂಜಿ ಮಲ್ಲ ವೆಲ್ಕಮ್. ಇನಿ ಎನ್ನ ಈ ವ್ಲಾಗ್ ಮಲ್ಪರ ರೀಸನ್ ಏನ ಪಂಡ ನಮ್ಮನ ರೂಪೇಶ್ ಶೆಟ್ರ್ ನಿಗಲೆನ್ನರು ರೂಪೇಶ್ ಶೆಟ್ರು ಎಂಚ ರೀಸನ್ ಅವರು ಬಂದೆ ಪಂಡ ಇನಿ ಅರೇನ ಸರ್ಕಸ್ ಮೂವಿ ತುಳುತ ಒಂಜಿ ಸರ್ಕಸ್ ಮೂವಿ ರಿಲೀಸ್ ಆವೊಂದುಂಡು ಅಂಚೆ ನಮ್ಮ ಫಸ್ಟ್ ಡೇ ಇತ್ತ ಸೆಕೆಂಡ್ ಶೋಕು ಪೋಂದುಲ್ಲ ಬಲೆ ನಿಗಲೆ ಅನಿತೆ ಉಡ್ಪಿಡುಲ್ಲ ಅಂಚನೆ ಕಲ್ಪನಾ ಟ್ಯಾಕೀಸ್ ಬಂದೆ ಆ್ಯಪ್ ಓಪುನ ಮೂವಿ ಥಿಯೇಟರ್ ಅಡೆ ಪೋದು ಸಿಕ್ಕುವೆ. ಕೈಸಾನಿತೆ ಬಸ್ ಇಟ್ಟು ಬದುಕುಲ್ದೆ ನನ್ನ ಪಂಡ ಒಂದು ಕಾಪು ಓಪನ ಬಸ್ ಸೊ ಕಲ್ಪನಾ ಟ್ಯಾಕೀಸ್ ಅಲ್ಲಿ ನನ್ನ ಫ್ರೆಂಡ್ಸ್ ಪಂಡ ಆಗಲು ಲೈನ್ ಟಿಕೆಟ್ ಗೆದ್ದಿದ್ರು ಸೊ ಏನು ಆಯ್ನ ಬೇಗ ಅಡೆ ಹೋದು ಗೈಸ್ಯಾನ್ ಮೂಲ ಬಸ್ ಇಟ್ಟು ಜತ್ತೆ ನನ್ನ ಫ್ರೆಂಡ್ಸ್ ಪೂರ ಆಲ್ರೆಡಿ ಟ್ಯಾಕಿಸ್ ಉಲಾಯಿ ಪೋತೀರು ಏನು ಆಗಲ್ಲ ಏನ್ಬೋದು ಜಾಯ್ನ್ ಆಪೆ ಮಸ್ತ್ ಜನ ಉಳ್ಳೇರು ಪಂಡೇರು ಅಂಚ ಆಯ್ನತ್ತು ಬೇಗ ಪೋಂಡ ಎಂಕ್ ಎನ್ನ ಸೀಟ್ ಸಿಕ್ಕು ಸೊ ಈಚಿಂದ ಸಿಕ್ಕು ನಾ ಬಂಗ ಎಪ್ಪು ಅಂಚ ರಪ್ಪಕ್ಕ ಪೋಪೆ ನಿಗಲೆ ಟ್ಯಾಕಿಸ್ ಹೂ ಬಂದು ರಪ್ಪ ತೋರ್ಸವೆ ಮೊದಲು ಓಲಿ ನಿಗಳು ಎಂಚ ಡೆಕೋರೇಟ್ ಮಾಡದೆ ಇರ್ಪಂದು ಟ್ಯಾಕಿಸನ್ನು ಕೈತಲ್ ಪೋದು ಕೂಡ ತೋಜವೆ ಇತ್ತ ಉಲಾಯಿ ಬಿಡ್ಪೇರೆ ನಂಗೆ ಗೊತ್ತು ಜಾಗಲು ಉಲಾಯಿ ಪೋದು ಕುಲ್ದಿತ್ತೆ ಎರಡ ಹೆಂಗೆ ಕೂಡ ಟಿಕೆಟ್ ಬೋರ್ಡ್ ಹಾಕುಣತ ಅಂಚ ಉಲಾಯಿ ಪೋದಿತ್ತು ಓಡಾಕೊಂಡು ನಾನು ಎಂಚ ಬ್ಯಾನರ್ ಪಾಡ್ದೆ ಮೂಲು ಸರ್ಕಸ್ ಮೂವಿ ಬಂದು ಹೆಂಗೆ ನನ್ನ ಫ್ರೆಂಡ್ ಕೊಂಚ ಕಾಲ್ ಮಾಡ್ತದೆ ಏನಪ್ಪ ಅಂದು ಕೇನ್ವೆ ಅದು ಒಂಚೂರು ಅಂತಲೇ ತುಲೆ ಗೈಸ್ ಎಂಟ್ರೆನ್ಸ್ ಡೇ ಇಂಚ ಪಾಡ್ದೇರು ನಮ್ಮನ್ನ ಕಲ್ಪನಾ ಟ್ಯಾಕಿಸ್ ಎದುರುಡು ಇಂಚ ಪಟಾಕಿ ಬುರ ಕಟ್ಟಿದ್ದೇರು ಅಂಚನೆ ಲೈನ್ ತೂಲಿ ಹಿಂದಿತ್ತೆ ಮೂವಿ ಅದು ಬತ್ತಿನಗಲು ಫಸ್ಟ್ ಶೋ ಪೋತಿನಗಲು ನಮ್ಮೈತೆ ಸೆಕೆಂಡ್ ಶೋಕ್ಕೆ ಪೋಂದಿಲ್ಲ ಮಸ್ತ್ ಲೈನ್ ಉಂಡು ಎಂಕಲ್ ನನ್ನ ಫ್ರೆಂಡ್ಸ್ ಅಲ್ಲಿ ಪಿರಾವಡು ತೊಂದೇರು ಮೂರು ತೂಲಿ ರೇಟ್ ಪೂರ ಪಾಡ್ದೇರು ಏತೇತು ಬಂದು ಇಚ್ಚನ ಎಂಕಲ್ ದುಂಬೆ ಬತ್ತಿ ದುಂತದೇರು ಯಾನ್ ಬರ್ನಾಗನೆ ಲೇಟ್ ಆಂಡೆ ಅಗುಲು ಇಪ್ಪರೇ ಹೋದು ನಮಕ್ಕೆ ಒಂಚೂರು ಬೇಗ ಸಿಕ್ಕುನ ಚಾನ್ಸಸ್ ಉಂಡು ಬಾಲ್ಕನಿ ಸಿಕ್ಕೊಂಡು ಹೆಜ್ಜಂಗೆ ಗೊತ್ತುಜಿ ಮುಂದೆ ಏನ 4 ಜನ ಫ್ರೆಂಡ್ಸ್ ಏನು ಕಂಟೆಂಟ್ ಕೊರ್ಪೆ ಲೈನ್ಗೆ ಇವಂತದ ಇವಂತಲ್ಲ ಬೇಗ ಬರೋಡು ಚಾಲ್ತಿರ್ದು ನಿಗುಲ ಮುಲ್ತುಡ್ದೆ ಇಲ್ಲಾರ್ದು ಬರೋಲ್ದಿ ಏನಕ್ಕೆ ಯಾನಾರ ಎನ್ನ ಸಬ್ಸ್ಕ್ರೈಬರ್ಸ್ ಗೋಡೆ ಉಂಟ ಲೈನ್ ಉಂಟು ತೋಚದು ತುಲೆ ಗೈಸಿ ಇದು ಲೈನ್ ಉಂಡು ಅಲ್ಲೋರು ಎನ್ನ ನಾಗರಾಜ್ ಬಂದು PUCದ ಫ್ರೆಂಡ್ ಉಲ್ದೆ ಮೂಲೆ ಆಯ್ನ 5 ಜನದ ಫ್ರೆಂಡ್ದ ಟಿಕೆಟ್ಗೆ ಬರಬಹುದೇ ಮೂಲು ಉಂತದೆ ಸೊ ಎಂಕುಲಿತ್ತೆ ಉಲಾಯಿ ಪೋದು ಕೂಡ ಸಿಕ್ಕುವ ಅವತ್ತು ಒಂಚೂರು ಚಿಲ್ ಮಲ್ಪುನ ಪ್ಲ್ಯಾನ್ ಉಂಡು ಸೊ ಸಿಕ್ಕ ಟಿಕೆಟ್ಗೆ ತಂದು ಬ್ಲಾಗರ್ ಅಂಡ್ ಎನ್ನ ಮಾಮು ಅಲ್ಲ ಟಿಕೆಟ್ ಕೊರ್ಪುಂಡು ನಿಗಲೇ ಅಲ್ಲಿ ಇಪ್ಪು 140 ಸಬ್ಸ್ಕ್ರೈಬರ್ ನಗು ಎಂಕಲ್ನ ಕೌಶಿಕ್ ಬೊಕ್ಕ ಹರ್ಷಿತ್ ಕ್ರಿಕೆಟ್ ಇಟ್ಟುಲೇರು ಅಂಚಾದಾಗುಲು ಬರ್ರೆ ಆಜೆ ಆಗಲ್ಲಗಿನಿ ಇಜಿಂದ ಎಂಕುಲು ಪೂರ ಒಟ್ಟಿಗೆ ಬರ್ಪುನ ಪ್ಲ್ಯಾನ್ ಹಿಡಿತ್ತ ಕುಡೊಂದ್ಸಲ ಬರ್ಪ ಆಂಡ ಪಂಡ ಸೆಕೆಂಡ್ ಟೈಮ್ ಸರ್ಕಸ್ ಮೂವಿಗೆ ಬರ್ಪುನ ಪ್ಲ್ಯಾನ್ ಉಂಡು ಪಂಡ ಕೌಶಿಕ್ನಾಗಲ್ ಒಟ್ಟು ತೂಕ ನೆಕ್ಸ್ಟ್ ಟೈಮ್ ಏನಾಪುಂಡು ಬಂದು ಇತ್ತೊಂಜಿ ಟಿಕೆಟ್ಗೆ ತಂದು ಬೊಕ್ಕ ಉಲಾಯಿ ಪೋಪ ಫಸ್ಟ್ ತುಲೆ ಮೊಗಲು 3 ಜನ ನಮ್ಮನ ಫ್ರೆಂಡ್ಸ್ ಇತ್ತ ಟಿಕೆಟ್ಗೆ ತೊಂದರೆ ಆಗ್ತಾರೆ ಕಂತೆ ನೋಟ್ ಬಸ್ಸೊಂದೇರು ನನ್ನ ಟಿಕೆಟ್ಗೆ ತಂದಾಂಡೆ ನಾನು ಮಿಕ್ಸ್ ಪೋಪ ಟಿಕೆಟ್ಗೆ ತೊಂದ ನಮ್ಮ ಯಾ ನನ್ನ ಉಲಾಯಿ ಪೋಪುನ ಒಂಚೆ ಬಾಕಿ ಹಾಂ ಎಂಚ ಬಂದ ಏ ಬಾಲ್ಕನಿ ಆಯ್ತಾ ಏನಿಯ ಈ ಬಾಲ್ಕನಿ ಅಂತ ಸತ್ತಿಲ್ಲ ಏನೇ 100 ತಂದಂತೆ ತುಲೆ ಗೈಸ್ ಮೂಲು ಪೋಸ್ಟರ್ ಏನು ಪಾಡ್ದಿರ ಎಂಗಳು ಒಯ್ಕಲ ಉಲಾಯಿ ಪೋ ಮೈಜಿನಲ್ಲಿ ಸೀಟ್ ಸಿಕ್ಕುಚಿ ರಪ್ಪ ಪೋಯ್ ಉಲಾಯಿ ಪೋಯ್ ರಪ್ಪಕ್ಕ ನಮ್ಮ ಉಲಾಯಿ ಪೋಪ ಇತ್ತೆ ಮೂಲು ತೂವಲ್ಲಿ ಸರ್ಕಸ್ದ ಎಂಚ ಉಂಡೊಂದು ಯಾವ ಬೋಡಂಡಿ ಇಂಟರ್ವಲ್ ಇಡು ಬರಕ್ಕೆ ಖರ್ಚನ ಹಾಂ ಗೊತ್ತು ರಪ್ಪಕ್ಕ ಒಂಚಿ
ಫುಡ್ಗೆ ತಂದು ಬೊಕ್ಕ ಪೋಪ ಮೊಲ್ತೊಡ್ದು ಇಜಿಂಡಲ್ಲಿ ಸೀಟ್ಸ್ ಸಿಕ್ಕುನ ಮಸ್ತ್ ಡೌಟ್ ಉಂಡು ಅಂಚಾದ ಮೊಲೆಗೆ ಒಂಜಿ ಜ್ಯೂಸ್ಗೆ ತೊಂದ್ರೆ ಏತು ಪೊರ್ತು ಬಂಡ ಅಲ್ಲಿ ಸೀಟೇ ಖಾಲಿ ಆವಿತ್ತೆ ಅಂಚ ಒಂದೊಂದು ಮೊಲೆನೇ ಆಪುಜಾನ್ ಮಾರೆ ಅಲ್ಲೇ ಒಂಜಿ ರಪ್ಪ ಕೊರ್ಲೆ ಗೆತ್ತು ನಚ್ಚನ ರಪ್ಪ ರಪ್ಪ ಗೆತ್ತೊಂದು ಉಲೈ ಪೋಪ ಐತೆ ಅಕ್ಕ ಏನಾಕು ಬಂದೆ ಬೇಕಲ್ಲ ಹೆಂಗಿತ್ತೆ ಮೊಗಲ್ನ ಈ ಜ್ಯೂಸ್ದ ಬಿಲ್ತಿರ ಹೆಂಕಲ್ಲ ಸೀಟ್ ಪೋಪುನ ಬಂದೆ ಡೌಟ ಒಂದುಂಡು ಅಲ್ಲಿ ಕಾವ್ಯ ಎಂಟ್ರಿ ಅವನಿಗೆ ನಿಮ್ಮೂರು ನಮ್ಮನ ಇಂಟರ್ವ್ಯೂಗೆ ತಂದಿಲ್ಲ ಎಂದಾಗೆ ತಂದೇನು ಮೊಬೈಲ್ ರೈಸ್ ಲಂಚ್ ಅಲ್ಲಿ ಸೀಟ್ ಸಿಕ್ಕುಜಿಯ ಗೈಸ್ ಒಂಚಿ ನಮ್ಮ ಮೂವಿಗೆ ಬರೋ ನಮ್ಮ ಏನಕ್ಕೆ ಬರ್ತಾ ಬಂದ್ಕೊಂಡು ಒಂಚಿ ಯೂಟ್ಯೂಬರ್ ಅರೆನ ಬುಧರ್ಗೆ ಎಂಚಿ ನಮ್ಮ ಅರೆನ ಬುಧರ್ ಪ್ರೀತಿ ಬಂದ ಐಕೆ ಫುಲ್ ಬರ್ತಾ ಇತ್ತೆ ಟಿಕೆಟ್ಗೆ ಗೈಸ್ ನಮಗೆ ಉಲೈ ಬರ್ತದೆ ಕುಲ್ದ ಮೂಲು ಇತ್ತೆ ಮೂವಿ ಸ್ಟಾರ್ಟ್ ಆಕಿನ ನಮ್ಮ ವೀಡಿಯೋ ಪೂರ ಕ್ಲಿಪ್ ಪೂರ ತೋಜಿ ದೇಕೊಂಡ ಅಂಚ ಮಲ್ಪರೆ ಬಲ್ಲಿ ಐತೆ ಆಯ್ತು ಸೊ ನಮ್ಮ ಈಚ್ ಜನ ಬೋದೈನಿ ಬೊಕ್ಕ ಮೂವಿ ಮುಗಿದಾಕಿನ ಸಿಕ್ವೆ ಬಾಯ್ ಬಾಯ್ ಅದೇ ಬಿದೈ ಬರ್ತೈತೆ ಮೂವಿ ಮಾತ್ರ ಮಸ್ತ್ ಇರ್ತೈತಲ್ಲ ಮಸ್ತ್ ಕಾಮಿಡಿ ಮೂವಿ ಇರ್ತದೆ ಅಂಚನೆ ಎಂಡಿಂಗ್ ಇಡ್ಲ ಇಮೋಷನ್ ಪ್ಲಸ್ ಆ್ಯಕ್ಷನ್ ಪ್ಲಸ್ ಅಂಚನೆ ಹ್ಯಾಪಿ ಎಂಡಿಂಗ್ಲ ಇರ್ತದೆ ನೀವು ಸತ್ಯಲ್ಲ ಒಂದೇನು ಮಿಸ್ ಮಾಡ್ತಾ ನೋಡ್ಸಿದ್ದೆ ಪಂಡ ಕಾಮಿಡಿ ಅಂತೂ ಮಸ್ತ್ ಇರ್ತೈತೆ ಲಾಸ್ಟ್ದ ಸೀನ್ ಅಂಚನೆ ಪಂಡ ನಮ್ಮ ಇನ್ನು ಫಸ್ಟ್ ಡೇತ ಸೆಕೆಂಡ್ ಶೋಕ್ಕೆ ಬರ್ತನಲ್ಲ ಮಸ್ತ್ ಎಂಜಾಯ್ ಮಾಡ್ತಾ ಮೂವಿ ಥಿಯೇಟರ್ಡ್ ಅಂಚನೆ ನಮ್ಮ ಮಲ್ಟಿಪ್ಲೆಕ್ಸ್ ಪೋಯಿನತ್ತು ಕಲ್ಪನಾ ಥಿಯೇಟರ್ ಬಂದು ತೂವಲ್ಲಿ ಮೂಲು ಕ್ಲಾರಿಟಿಲ ಎಡ್ಡುಂಡು ಸೌಂಡ್ ಎಫೆಕ್ಟ್ಲ ಎಡ್ಡುಂಡು ಅಂಚನೆ ಮೂವಿಲ ಎಡ್ಡೆತ್ತನು ಮಸ್ತ್ ನಿಗುಲು ಮಿಸ್ ಮಾಡ್ತಾ ನೋಡ್ಸಿ ಮೂವಿನ ಪೂರ ತುಳುವೆರ್ಲ ಪೋದು ಮೂವಿನ ತೂಲೆ ಬಂದಕ್ಕೆ ನಂಬೆ ಅಂಚನೆ ಮೂಲ ಜನ ತೋಲಿ ನಿಗುಲು ಇತ್ತೆ ಥರ್ಡ್ ಶೋಕು ಮಸ್ತ್ ಜನ ಬೋದೇರು ತೋಪವನಿಗೆ ಇತ್ತೆ ಮಧ್ಯಾಹ್ನದ ಬೊಕ್ಕ ಪಂಡ ಒಂಜಿ ಮೂಜಾರ್ ಹಿಡ್ದು ಬೊಕ್ಕದ ಶೋಕು ಈತು ಲೈನ್ ಉಂತುದೇರು ಕೂಡಲ ಆಂಡ ಆತು ಜನ ಇಜ್ಜೇರು ಬಟ್ ಉಳ್ಳೇರು ಒಂಜಿ ಥಿಯೇಟರ್ ಹಾಫ್ ಫುಲ್ ನತ್ತು ಜನ ಉಳ್ಳೇರಿನಿ ಮೂವಿ ಮಾತ್ರ ಎಡ್ಡೆತ್ತಿನ ಪಂಡ ಜಾಸ್ತಿ ಜನಕ್ಕೆ ಆತ ಇನ್ಫಾರ್ಮೇಷನ್ ಇಪ್ಪಂದೆ ಹೋದು ಇನ್ನು ಆತ ಜನ ಇಜ್ಜೇರು ಇಪ್ಪೋಡು ನನ್ನ ಎಲ್ಲ ಒಂತೆ ಪಂಡ ರಿವ್ಯೂಸ್ ಪೂರ ಸಿಕ್ಕಿ ಬೊಕ್ಕ ಎಲ್ಲ ಒಂತೆ ಜನ ಬರುವೇರು ನಿಗುಲು ತೂಪಿನಂಚಿತ್ನೇ ಮೂವಿ ಪೂರ ಜನ ಬರ್ತುಲು ಗೈಸ್ ಮೂವಿ ಎಂಚೆತ್ತನು ಬಂದು ನಮ್ಮ ಎಂಕಲ್ನ ಫ್ರೆಂಡ್ಸ್ ತನಕ ಹೆಂಗ ಫಸ್ಟ್ ಎಂಚೆತ್ತು ಎಡ್ಡೆತ್ತು ಮೂವಿ ಕಾಮಿಡಿ ಇತ್ತು ಸ್ಟೋರಿ ಮಲ್ಲೆ ಓಕೆ ನಿಕ್ಕೆ ಕಾಮಿಡಿ ಲಾಗಿತ್ತು ಶೆಟ್ರು ಭಯಂಕರ ನಿಗಲ್ 2 ಜನಕ್ಕೆ ಎಂಚೆತ್ತನೆ ಸೆನ್ಸ್ ಗೈಸ್ ಮೂವಿ ಮಾತ್ರ ಸತ್ತೆಲ್ಲ ಎಡ್ಡೆತ್ತು ನಮ್ಮನ ಬೌಲರ್ ಅಂಕಲ್ ಅಂಚನೆ
ವಾಮಂಚೂರ್ ಅಂಕಲ್ನ ಕಾಮಿಡಿ ಮಸ್ತ್ ಎಡ್ಡೆತ್ತಂಡು ಬೊಕ ರೂಪೇಶ್ ಅಣ್ಣನಲ್ಲ ಆ್ಯಕ್ಟಿಂಗ್ ಎಡ್ಡೆತ್ತಂಡು ಮಸ್ತ್ ಬೊಕ ಹೊಸ ಹೀರೋಯಿನ್ ಇಂಟ್ರೊಡ್ಯೂಸ್ ಮಲ್ತಿತ್ತೇರು ಆರ್ಲ ಪುದರ್ ಇಂಕ್ ನೆನಪುಂಡು ಸೊ ಆರ್ನಲ ಆ್ಯಕ್ಟಿಂಗ್ ಎಡ್ಡೆತ್ತಂಡು ಕಾಮಿಡಿ ಸೀನ್ ಎಡ್ಡೆತ್ತಂಡು ಪೂರಲ ಎಡ್ಡೆತ್ತಂಡು ಅಂಚನೆ ನಿನ್ನೆ ಫಸ್ಟ್ ಡೇ ಆದ ನಿಗಲೆ ಆತ ರಿವ್ಯೂಸ್ ಇಪ್ಪಂದು ಬಟ್ ನಿಗುಲು ಪೋಲೆ ಮೂವಿ ತೂಲೆ ಸತ್ಯಲ ಎಡ್ಡೆತ್ತಂಡು ಪೋಲೆ ಎಂಕುಲಿತ್ತೆ ಪಿದಡೊಂದುಲ್ಲ ಮುಲ್ತುಡ್ದು ಮೂವಿ ಪೂರ ಆಂಡೆ ಪಿದೈ ಬತ್ತದ ಆಂಡಲ ಇತ್ತಂಚೂರು ಮೂಲೆ ಪೋಯಿ ಬಂದು ಅಜ್ಜರ್ಗಾಡ್ದ ರೇಡಿಯಂ ಪಾರ್ಕ್ ಪೋಂದುಲ್ಲ ಪಂಡ ಸುಮಾರು ದೂರ ಉಂಡು ನಡ್ತೊಂದೇ ಪೋಂದುಲ್ಲ ನಮ್ಮ ಅಲ್ಲಿ ಸಿಕ್ಕುವೆನಿಗಲ್ಲ ರೇಡಿಯಂ ಪಾರ್ಕ್ ಇಡ್ದು ಬೊಕ್ಕ ಅಲ್ತಿಡ್ದು ಇಲ್ಲ ಪೋಪ ಫೈನಲಿ ಇಡೆ ಭುಜಂಗ ಪಾರ್ಕ್ ಬತ್ತ ಅಜ್ಜೇರ್ ಕಾಡ್ದ ಮುಲು ಮುಗುಲು ಅಜ್ಜೇರ್ ಕಾಡ್ ಭುಜಂಗ ಪಾರ್ಕ್ ಅವೇ ನೆಕ್ಕು ಕಡೆ ಒಂಜಿ ರೇಡಿಯಂ ಪಾರ್ಕ್ ಅಂತ ಪುದರುಂಡ ಸಾ ಏನ್ ಗೊತ್ತಿಲ್ಲ ಒಂದು ಭುಜಂಗ ಪಾರ್ಕ್ ಬಂದು ಮೂಲೆ ಎತ್ತಿನ ಮೊಲೆ ಆತ ಮುಲ್ತ ನಾಲೆಜ್ ಇಚ್ಚಿ ಗೈಸ್ ಮೊಗುಲಿತ್ತೆ ರೀಲ್ಸ್ ಮಲ್ಪನಾಗುಲು ಯಾನ್ ಮೂವಿದ ರಿವ್ಯೂಸ್ ನಿಗಲ ಎಂಚೆತ್ತಿನಂದು ಪನ್ಪೆ ಆಗುಲು ರೀಲ್ಸ್ ಮಲ್ತನಾಡು ಯಾನ್ ವಿಡಿಯೋಗೆ ಕುಲ್ಸಿನಿ ಎನ್ನ ಚಾರ್ಜ್ ಇಜ್ಜಿ ಗೈಸ್ ವಿಡಿಯೋ ಮಲ್ಪರೆ ಯಾನೇ ಆಂಡಲ್ ಒಂಚೂರು ಪೊಲ್ ತೋಚುಂದು ಗೈಸ್ ಮೂಲ ಪಾರ್ಕಡ್ ಬಸ್ ಕುದೊಂದೆ ತೋಲಿ ವೆದರ್ ಒಂಚೂರು ಎಡ್ಡೆ ಉಂಡು ಪಂಡ ಮೋಡ ಫುಲ್ ಕವರ್ ಆತಂಡು ವೆದರ್ ಅಂಚೆನಾಗುಲು ರೀಲ್ಸ್ ಪ್ರಾಕ್ಟೀಸ್ ಮಲ್ತಂದುಲ್ಲೇರು ಆಗಲ್ಲ ನಾ ರೀಲ್ಸ್ ಪ್ರಾಕ್ಟೀಸ್ ಆಯ್ಬೇಕು ಒಂಜಿ ರೀಲ್ಸ್ ಆ್ಯಂಡ್ ಶೂಟ್ ಮಲ್ತದ್ದು ಬೊಕ್ಕ ಮುಲ್ತಿರ್ತು ಪಿದಾಡ್ನು ಪಂದೊಂಜಿ ಪ್ಲ್ಯಾನ್ ಕಿಂಜ ನಿಗಲೆ ಮೂವಿದ ರಿವ್ಯೂಸ್ ಪನ್ಪುನಾಂಡ ಮಸ್ತ್ ಎಡ್ಡೆ ಮೂವಿ ಎಕ್ಕಡೆ ಪನ್ನೆ ಲೆಕ್ಕನೆ ಅರವಿಂದ ಮೇರೆ ಬೋಳರ್ ಅಂಕಲ್ನ ಬೊಕ್ಕ ವಾಮಂಚೂರ್ ಅಂಕಲ್ನ ಬೊಕ್ಕ ಮೇಗುಲು ಪೂರ ಆರ್ಟಿಸ್ಟ್ನಗುಲ್ಲ ಪಂಡ ತುಳುತ ಆರ್ಟಿಸ್ಟ್ನಗುಲ್ಲ ಮಸ್ತ್ ಎಡ್ಡೆ ಕಾಮಿಡಿ ಒಂದು ಮೂವಿ ಪಂದೆ ಪನೊಲಿ ಆ್ಯಕ್ಟಿಂಗ್ಲ ಪನೋಡು ಬಂದಿಜ್ಜಿ ನಿಗಲಿಗೆ ಗೊತ್ತುಂಡು ಎನ್ಸ ಆಗಲ್ಲ ಆ್ಯಕ್ಟಿಂಗ್ ಇಪ್ಪು ಬಂದು ನಮ್ಮ ರೂಪೇಶ್ ಅಣ್ಣಲ ಮಸ್ತ್ ಎಡ್ಡೆ ಮಲ್ದೇರು ಹಾಂ ನಾನು ರೀಲ್ಸ್ ಮಲ್ತು ಬರ್ಪೆ ಮಕ್ಕ ಕೂಡ ನಿಗಲಿಗೆ ಎಂಚೆತ್ತು ನಂದು ಪಂಡ ಕೆಲವು ಫೋಟೋಸ್ಗೆ ಇದೇನು ವೀಡಿಯೋ ಮಲ್ಪರೆ ಪೋತುಜಿ ಮಲ್ಪರೆ ಬಲ್ಲಿ ಬಂದು ಅವೆನ್ ತೋಪಾಗ ನಿಗಲೆ ಒಂಚಿ ರೀಲ್ಸ್ಗೆ ಎತ್ತು ಬರ್ಪೆ ಇಸ್ನಮೈತೆ ಪಾರ್ಕ್ಡುಲ್ಲ ಅಂಚನೆ ಎಕಡ್ದ ಮೂವಿದ ರಿವ್ಯೂ ಪನ್ಪುನಾಂಡ ಮೂವಿ ಮೆರೆನ ಮೇರಿತ್ತೇರ್ತೀರಿ ಅರವಿಂದ್ ಬೋಳರ್ ಆರ್ನ ಒಂದು ಹೇರ್ ಸ್ಟೈಲ್ ಮಾತ್ರ ಸೂಪರ್ ಆದಿತ್ತನು ಪಂಡ ಕಾಮಿಡಿ ಇತ್ತನು ಅಂಚನೆ ನಮ್ಮನ ಭೋಜರಾಜ್ ಅಂಕಲ್ನೆಲ್ಲ ಅಂಚನೆ ಹೇರ್ ಫುಲ್ ಡಿಸೈನ್ ಪೂರ ಕೊಡ್ದಿತ್ತೇರು ನೆಟೆ ಅಂಚನೆ ನಿಗಲೆ ಪಿಕ್ ಪಾಡುವೆ ಮುಲು ತೂಲೆ ಇಗುಲು ಅಂಚನೆ ತುಳು ಮೂವಿನ ಥಿಯೇಟರ್ ಪೋತೂಲೆ ಒಂಚ ಟೆಲಿಗ್ರಾಮ್ ಪೂರ ಸಿಕ್ಕು ನಂಚಿತ್ತಿನ ವಿಡಿಯೋ ತೂ ಗೈಸ್ ನಿಗಲೆ ಒಂದು ಕಿಂಜ ವ್ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ನಿಗಲ ಫ್ರೆಂಡ್ಸ್ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.